ಹಾಯ್ ಯಾ ನಿಖಲ ಮೋಕೆಟ ಸಂದೀಪ್ ಶೆಟ್ಟಿ ರಾಯ್ ಎಂಕು ನಿಖಲು ಬೇತ ವಿಷಯ ಮತ ಮಸ್ತ್ ಸಪೋರ್ಟ್ ಮಲ್ತಾರೆ ಸಾಕರ ಮಲ್ತಾರೆ ಅಂಚನೆ ಏನೊಂದು ಯೂಟ್ಯೂಬ್ ಚಾನಲ್ ಉಂಡು ಕೋಸ್ಟಲ್ ಎಂಟರ್ಟೈನರ್ಸ್ ಬಂದು ನಿಖಲು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಅದು ಬೈಟ್ ಒಂದು ಗಂಟೆ ಉಂಡು ಟೈಯ ಬಂದು ಹಾಕಲಿ ಹಲೋ ಕೇಂಜಿ ಕುಡೋರು ಹಾಕಲಿ ಟೈಯ ಬಂದು ಹಾಕಲಿ ಅಂಚ ವೆರಿ ಗುಡ್ ಥ್ಯಾಂಕ್ ಯು ಸೋ ಮಚ್ దాసు ఇంచినాకలేని పోతుందా దాసు పుల్లు లాస్ బాల చిచ్చి వెళ్తాడు ಇರೇನು ಬಾಂಡ್ ಉಂಡದಾ ಇರೇನು ಬಾಂಡ್ ಒಂಜಿ ಮೂಜಿ $4 ಬರ್ಕೊಂಡು ಸತ್ಯ ಹೀರ್ನೊಂಜಿ ಸೌಂದರ್ಯಗು ಎಕ್ಸ್ಟ್ರಾ ಒಂಜಿ 10,000 ಲೋನ್ ಇದ್ದೇರು ದಯಗೋಸ್ಕರ ಪನ್ನಗ ಸಂದೀಪ್ ಭಕ್ತಗ್ ಸನ್ಸ್ಕ್ರೀನ್ ಗೋಸ್ಕರ ಕಾಲ್ಡ್ ದುಃಖದ ಗಂಜಿ Actually, it's happiness. Happiness. Dukkha means happiness. Yes. Dukkha means chutney. Dukkha chutney. Official choice. ಹೇಗೆ ಅದು ಒಂದು ಖುಷಿ ತಿನ್ನುವಾಗ ಖುಷಿ ಹಾಕಿನ ಇರುತ್ತೇನೆ ಐಸ್ ಕ್ರೀಮ್ ಕರಿಯನೆಯ ವ್ಯಕ್ತಿ ಅಜಿತ್ ಒಂದು ಕಡೆ ಆದರೆ ಮತ್ತೊಂದು ಕಡೆ ಇವತ್ತಿನ ಸಿಗಲೆ ತಂಪು ಮಾಡಿದಂತ ಆಟಗಾರ ಆಶಿ ಸೂಪರ್ ಮಲ್ತಿನ ಜನ ಕೆಪಿ ಬೊಕ್ಕ ನಮ್ಮ ನರಸಿಂಹ ಬೊಕ್ಕ ಅಂಚೆ ದಾಸ್ ಅಂದೆ ಬೇರೆ ಇನ್ನಿತ್ತು ಒಂಜಿ ಮ್ಯಾಚ್ ಒಂಜಿ ಸಿಪಿಎಲ್ ಆಪುಂಡು ಐದು ಬೊಕ್ಕ ಬೋಂದೆಲ್ ಒಂಜಿ ಫ್ರೆಂಡ್ಸ್ ಗ್ರೂಪ್ ಉಂಡು ಅವು ಮಾತು ಸೇರ್ದು ಇತ್ತ ತಿಂಗಳು ಸಂಕ್ರಾಂತಿ ಆಯ್ಲೆಕನೆ ಇತ್ತ ತಿಂಗಳು ಒಂಜಿ ಮ್ಯಾಚ್ ಆವೊಂದುಂಡು ಬೇತೆ ರೀತಿದ ಮ್ಯಾಚ್ ಆವೊಂದುಂಡು ಒಂಜಿ ಮಾತ್ರೆಗಳು ಒಂಜಿ ಜವನಿಯರ್ ಬ್ಯಾಟಿಂಗ್ ಎಂಟರ್ಟೈನ್ಮೆಂಟ್ ತಿಕ್ಕೋಡ್ಗೋಸ್ಕರ ಮಲ್ತದಲ್ಲಿ ಈ ಸತ್ ಒಂಜಿ ವರ್ಜಿನ್ ಟ್ರೋಫಿ ಕೆಪಿ ಅಂಚನೆ ದಾಸ್ ಬೊಕ್ಕ ನರಸಿಂಹ ನೋಡಿ ಇಲ್ಲಿ ಇದು ಐಸ್ ಕ್ರೀಮು ಬಿಳಿ ಉಂಟು ಇದು ಅಶ್ವತ್ ನೋಡಿ ಇದು ವಿರುದ್ಧ ಪದ ಇದು ಬಿಳಿ ಇದು ಕಪ್ಪು ತುಲೆ ಮಲ್ಲ ಜುವಾದ ವ್ಯಕ್ತಿ ಸೂರಜ್ ಏನನ್ ಮಾಡಿ ಅರ್ಕುಲಾಡು ಇಲ್ಚೆ ಬಾರ್ದು ಖಾಲಿ ಬಾರ್ದು ಸೈಡ್ ಇಟ್ಟೆಲ್ಲ ಮಲ್ತೇನೆ ಫಸ್ಟ್ ಕೇಸ ನೋಡಿದೆ ಫಸ್ಟ್ ಲೆತ್ತ ಹೋದ್ ನಾಲ್ಪಾರ್ದು ಈರು ಅಂಚೆ ನಮ್ಮೊಟ್ಟು ಜಿತೇಶ್ ಉಳ್ಳಿಯ ಉಳ್ಳೇರು ಜಿತೇಶ್ ಟೂರ್ನಮೆಂಟ್ ಇಂಟರ್ನ್ಯಾಷನಲ್ ಮ್ಯಾಚ್ ಅಂಪೈರಿಂಗ್ ಸ್ಟ್ಯಾಂಡಿಂಗ್ 199 ಮ್ಯಾಚ್ ಅಂಪೈರಿಂಗ್ ಸ್ಟ್ಯಾಂಡಿಂಗ್ ಮಲ್ದಿರಿ ಮೇರೆ ಇಟ್ಟು 99 ಮಾತ್ರ ತೋಜಿದ್ದೀನಿ ಬೇರೆ ಬೊಕ್ಕ ಬಾಕಿ ತೋಜಿದ್ದೀನಿ ಬೇರೆ ಅದೇ ಇಂಟರ್ನ್ಯಾಷನಲ್ ಮ್ಯಾಚ್ಗಳ ಮೂಲ ಅಂಪೈರಿಂಗ್ ಮಲ್ಪನಗಲ ದಾಲ ವ್ಯತ್ಯಾಸ ಉಂಟಾ ಅಲ್ಲೇ ಪಂಡ ಅಲ್ಪ ಪೂರ ಬಾಸ್ ಎತ್ತಿನ ಕುಲುಪುನು ಮೂಲ ಪೂರ ಬಾಸ್ ಎಜ್ಜಂದಿನ ಕುಲುಪುನು ಅಂಚೊಂದು ಚೂರು ಬಂಗ ಪೂರ ಅವಳು ನಮಕ್ ರಿವ್ಯೂ ಮತ್ತೊಂಡು ಬೊಕ್ಕ ಆನೆಂಚಿ ಪೂಜ ಬಕ್ಕ ದೇವೇರ್ ರಾಜ ಅವು ಪೂರ ಮೂಲ ಅದೇ ಮೂಲ ರಿವ್ಯೂ ಪುರವೆ ದೇವೇರ್ ರಾಜ ಅಪ್ಪೆ ಅಂಟ್ಲೆ ತುಲೆ ಮೇ ಆಯ್ ದಾಸ ಪಾಪ ಆತ ಬಂಗೋಡು ಮ್ಯಾಚ್ ಮಲ್ಪ ಒಂದುಲ್ಲೆ ಮಕ್ಕಳು ಉನಿಯಾರ್ನೇ ಬೈದಿನ್ ತುಲೆ ತುಲೆ ಉಂಪುನ ಉಂಪಿನ ಬಗ ತುಲೆ ಉನಿಯಾರ್ನೇ ಬೈದಿನ್ ದಾಸ್ ಇಂಚಿನಾಗ್ಲೇ ಪಾತ ದಾಸ್ ಫುಲ್ಲು ಲಾಸ್ ನಮ್ಮ 7up ಆಲ್ಬಮ್ ಸಾಂಗ್ದ 7up ಬ್ರೇಕಪ್ ಸಾಂಗ್ದ ಅಂದಲ್ಲಿ ಆಕ್ಚುಲಿ ಅರ್ನನೇ ಸ್ಟೋರಿ ಅವು ಅರೆಗೆ ತುಂಬ ಅನುಭವದ ನಮ್ಮೊಟ್ಟಿಗೆ ಬೇರ್ಲೇರು ನೆಕ್ಸ್ಟ್ ಒಂಜಿ ಕನ್ನಡ ಫಿಲ್ಮ್ ಬರ್ಪುನು ಓ ಕೆಡವು ಐಡ್ದೊಕ್ಕ ಐಡ್ದೊಕ್ಕ ತುಳುಟು ಚಡವು ಐಡ್ದೊಕ್ಕ ತಮಿಳ್ ಮಡವು ಐಡ್ದೊಕ್ಕ ತುಳುಟು ಕೂಡ ಒಂಜಿ ಮುಡವು ಅಂಜ ಮತ್ತ ಬೇತೆ ಲ್ಯಾಂಗ್ವೇಜ್ ಪತ್ತಿನಿ ಒಂಜಿ ಕ್ಯಾಚ್ ₹300 ಉಂಡಿ ನಿಜ ತುಪ್ಪನ ದಾಸ್ಗೆ ಪಿರಂಬಿ ₹200 ಕೊರ್ರಂಡು ಕ್ಯಾನ್ ಸುಖ ಕೊರಡ ಐಸ್ ಕ್ರೀಮ್ ಕೊರಪೆ ಅಂತೀರಿ ನಮ್ಮ ಆಶೀಶ್ ಉಬಾರ್ ಆನ್ ದಿ ವೇ ಬರ್ ಕ್ರೀಡಾಪಟುಗಳಿಗೆ ಟೀಮ್ನ ಓನರ್ ಬೇರೆ ಶುಭಮ್ ಗ್ರಿಲ್ ಇನ್ನೊಂದು ಲೇರ್ಮಲು ಒಣಸ್ ಕೊಡ್ತೀರಿ ನಮ್ಮ ಧನರಾಜ್ ಕಾರ್ದಿ ಇಂಥ ಫುಲ್ಲು ಒಣಸು ಎಂಕ್ಲೆಗ್ ಮ್ಯಾಚ್ದಲ್ಲಿ ಬಾರಿಸಿ ಹೋಗದ ಒಣಸು ಗಂಜಿ ಕೋರಿ ಸುಕ್ಕ ಬೊಕ್ಕ ಎಟ್ಟಿದ ಚಟ್ನಿ ಬೊಕ್ಕ ತೆಲಿ ಬಾರಿಸಿ ಹೋಗದ ಒಣಸು ಅಂಚ ಬರ್ಪಿ ವರ್ಷ ಸಿಪಿಎಲ್ ಗಿರ್ನೊಂಜಿ ಫುಲ್ ಕಾಂಟ್ಯಾಕ್ಟ್ ಕೊಡೊಂದು ಪಣೊಂದಿಲ್ಲ ಇತ್ತ ಐಸ್ ಕ್ರೀಮ್ ತಿನ್ನಲ್ಲ
సచిన్ ఐస్ క్రీమ్ తినలేరు గొప్పదండ సచిన్ అన్న దాదానికి ఏంటి జాన్ దాదా ಇದು ಯಾರು ಕನ್ನಡ ಎಲ್ಲಿದು ಮಾಸ್ಟರ್ ಇದು ಒಲ್ತ ಮಾಸ್ಟರ್ ಐಸ್ ಕ್ರೀಮ್ ನ ವ್ಯವಸ್ಥೆಯನ್ನು ಮಾಡಿದ್ದಾರೆ ಆಶೀಶ್ ಕಣ್ಣು ಬುಲಾವ್ಯ ಪಗೆಲ ಆತನು ನೇ ಕಣ್ಣು ಬುಲಾರ ಅಲ್ಲಿ ಕಾಂಡೆ ಆತನು ಮಧ್ಯಾಹ್ನ ಆತನು ಇನ್ನಿತ್ತ ಹಿಂಗಲ ಕಮೆಂಟ್ರಿ ಸುಧಾಕರ್ ಶೆಟ್ಟಿ ಬೆದ್ರ ನೀರು ನೆರೆದು ಹೋಲ್ ಪುರ ಮಲ್ತಾರ ಕಮೆಂಟ್ರಿ ಪುರ ಹೋಲ್ ಪುರ ಮಸ್ತ್ ಮಲ್ದ ಅಂತ ಗೊತ್ತು ಕಮೆಂಟ್ರಿ ಮಲ್ತಾರ ಬೆದರೇ ಮಲ್ತಾರ ಅಂತ ಗೊತ್ತು ನಿಂಗೆ ಕಮೆಂಟ್ರಿ ಮಲ್ತಾರ ಬಾಲ ಚಿಚ್ಚಿ ಮಲ್ತಾನೆ ಕಾಳಜಿ ಇನ್ನಿತ ಬ್ಯಾಟಿಂಗ್ ತಾಳಜಿ ಹಿರೇನ್ ಬಾಂಡ್ ఉండదా ಹಿರೇನ್ ಬಾಂಡ್ ಒಂಜಿ ಮೂಜಿ $4 ಬರ್ಪುಂಡು ಸತ್ಯ ಹೀರ್ನೊಂಜಿ ಸೌಂದರ್ಯಗೂ ఇంకొంచెం డెవలప్ కొరలే ಸತ್ಯ ಅಮರಡಿ ಎತ್ತು ಎನ್ನ 4 ಸತಿ ನಾನು ಯೂಟ್ಯೂಬ್ ಪಾಡ್ಯದ 4 ಸತಿ ಪಾಡ್ನಾಗಲ ಇರೇನ ಮೋನೆ ಎತ್ತದು ಪೌಸ್ ಮಲ್ತುತ್ತೆ $4 ಪೈದು ಐಟ್ $4 ಪಂಡ ಐತೆ 4 ಸತಿ ಪಂಡ ఇంకొంచెం $4 ತಿಕ್ಕಡು $4 ಈ ವಿಡಿಯೋದ $4 ಇಂಕ ತೂಗ ನೆಕ್ಕೆ ಬರ್ಬೋದು ಗೈಡ್ ತೋಕ ಡಿಪೆಂಡ್ ಅನುಪಣ್ಣಿಲ್ಲ ನಮ್ಮೊಟ್ಟಿಗೂ ಎನ್ನ ಬೆಸ್ಟ್ ಫ್ರೆಂಡ್ ಆರು ಬಾರಿ ಮೋಕೆದ ಜನ ಒಂಜಿ ಹ್ಯೂಮನ್ ಬೀಯಿಂಗ್ ಒಂಜಿ ಹೀರೋ ಪನ್ಪುನಾರಿಗೆ ಒಂಜಿ ಆಟಿಟ್ಯೂಡ್ ಇಜ್ಜಿ ಓಲಿತಿನಲ್ಲಿ ತಿಕೊಂಡು ಪಾತಿರ್ವೇರಿ ನಡ ಅವು ಮಸ್ತ್ ಖುಷಿ ಆಪನ ಹೇಳ ಒಂಜಿ ಅಗ್ ಮಲ್ಪಗನ ಥ್ಯಾಂಕ್ ಯು ಜಾಸ್ತಿ ಬರೋಡು ಕಲ್ಲರ್ ಕದ CRB ಸಮ ತಿಂದು ಚರ್ಬಿ ಸೆಂಚುರಿ ಹಿಟ್ಟರ್ಸ್ ದ ಓನರ್ ಅಂಚ ಓನರ್ ಎಕ್ಸ್ಟ್ರಾ ಒಂಜಿ 10,000 ಲೋನ್ ಇದ್ದೇರು ದಯಗೋಸ್ಕರ ಪನ್ನಗ ಸಂದೀಪ್ ಭಕ್ತಗ್ ಸನ್ಸ್ಕ್ರೀನ್ಗೋಸ್ಕರ ಇತ್ತ ಗೊತ್ತಾಪಿ ಮ್ಯಾಚ್ ಆನಾಗ ಇತ್ತ ಗೊತ್ತಾಪುಡು ದಯಗೋಸ್ಕರ ಲೋನ್ ಇದ್ದೀನಿ ಫುಲ್ಲು ತೊಡೆತು ತಿಪ್ಪೇರು ಅದಕ್ಕೆ ಒಂಜಿ ಅರ್ಧ ಗಂಟೆ ಟೈಮಿಂಗ್ ಬೋರ್ಡ್ ಸಂದೀಪ್ ಅನ್ನಾಗ ಆರಿ ಸನ್ಸ್ಕ್ರೀನ್ ಪಾಡ್ತಿನಲ್ಲ ಅರ್ತುಲೆ ನಮ್ಮ ದಿಗಂತಲೆಗ ಒಂಜಿ ಬೊಲ್ದು ತೂದು ಬೇಡ ಮತ್ತ ತೂದಿಪ್ಪವ್ರು ಪ್ಲಸ್ ಮೈನಸ್ ಅಂಚನೆ ಮೂಲ್ತುಲೆ ವಿರೋಧ ಪದ ವೈಟ್ ಇಲ್ಲ ಬ್ಲ್ಯಾಕ್ ಇಲ್ಲ ಒಂದು ಬ್ಯಾಟ್ ಇಡು ಮೈನಸ್ ಇಲ್ಲ ಪ್ಲಸ್ ಇಲ್ಲ ಎತ್ಲೆಗ ಅಂದುತ್ತಲೆ ಒಂದು ಫುಲ್ ಬೊಲ್ದು ಒಂದು ಫುಲ್ ಕಪ್ಪು ಒಂದು ನೆತ್ತ ವಿರೋಧ ಪದ ಮೂಲುಂಡು ವಿಶ್ವಾಸ ಕುರುಪುರಲ್ಲಿ ಇನಿ ಯಾರು ಮ್ಯಾಚ್ ಇದು ಏರ್ ಇಂಚ ಗೊಬ್ಬೇರ ಆಕಲ್ನ ಪುದಾರ್ನ ಮತ್ತ ಚೇಂಜ್ ಮಲ್ತೊಂದಿಪ್ಪೇರು ಈ ಸತಿ ಪೋಯ್ ಸತಿ ಕೊಯ್ಲಿನ ಇತ್ತು ಈ ಸತಿ ಯಾರನ್ನ ಇಂಜಿನಿ ಇದು ದುಃಖದ ಸುನ್ಪುಣಿ ಪಾತಿರ್ಲಿ ಸಾ ಒಂದೇ ನೇ ಪೈ और सुख शोक आते ಇರ ತಿಗಲೆ ಸಾ ಉನಿಯರ ಗಂಜಿ ಕಾಂಬಿನೇಷನ್ ಇಸ್ ಕಾಂಬಿನೇಷನ್ ಇಸ್ ಫಸ್ಟ್ we have to come to ತುಳುನಾಡು it's the combination ಸುಕ್ಕ ಚಟ್ನಿ ಗಂಜಿ special ದಿಸ್ ಮೀನ್ಸ್ ಕಾಲ್ಡ್ ದುಃಖದ ಗಂಜಿ no actually it's happiness Happiness. sukka means happiness ಎಸ್ ದುಃಖ dukka means chutney ukku chutney this is dukka sukka means happiness ಹ್ಯಾಪಿನೆಸ್ you can't what called ದಿಸ್ ಡೇ ದ ಓನರ್ಸ್ ಬೈ ಡೊನೇಟೆಡ್ ಬೈ very special thanks ಧನ್ರಾಜ್ ಖತ್ರಿ yeah, it's my heartfelt thanks and ice cream donated by Ashish Subar. why Ice cream. it's very ice cream it means joking I can't it's my actually I'm dead I'm in debt And dead. And one eat it. Ice cream tin. Irasa. Ade isadu ವಿಶ್ವಾಸ್ ಹಸರ ನಮ್ಮೊಟ್ಟು ಸಚಿನ್ ಅನ್ನೆಲ್ಲರು ಭಾರಿ ಶೋಕದೊಂಜಿ ತೆಳ್ಳನೆಯ ಬೆಳ್ಳನೆಯ ಕುಳ್ಳನೆಯ ಸ್ವರ್ಣ ರೂಪದ ಮಾನವ ದಿಗಂತ್ ಪ್ರತಿ ಸರಿ ಇಲ್ಲ ಈರೆ ಒಂಜಿ 15 ಸರಣಿ ಶ್ರೇಷ್ಠ ಮತ್ತು ಪ್ರೈಸ್ ಕೊನೋಪಾರ್ ಈ ಸತಿ ಟಾರ್ಗೆಟ್ ಉಂಡದಲ್ಲ ಒರಿಜಿನ್ ಈರೆ ಕಣ್ಣು ಮುಟ್ಟುದು ಮೋಸ್ಟ್ಲಿ ಈ ಅಂಗಿ ಕೊಡ್ತೀನಿ ಹಾಕೊಂಡು ಮಾತ್ರ ಕರೆಕ್ಟ್ ಕೊಡ್ತೇವೆ ಅಫಿಷಿಯಲ್ ಚಾಯ್ಸ್ ಅಫಿಷಿಯಲ್ ಚಾಯ್ಸ್ ವಾವ್ ಈ ಪಂದ್ಯಕೂಟದಲ್ಲಿ ಒಂದು ಆಕರ್ಷಕ ನೋಟ ನೋಡಿ ನಮಗೆ ಇಲ್ಲಿ ಎಲ್ಲೂ ಕಾಣು ಸಿಗುವುದಿಲ್ಲ. ಸಚಿನ್ ಶೆಟ್ಟಿ ಅವರು ಬರೀ ಮೈಯಲ್ಲಿ ನೋಡಿ 1 ಮಿಲಿಯನ್ ವ್ಯೂಸ್ ಆಗ್ತದೆ ಇದು. ಸುಖೇಶ್ ಹೌದಾ ಅಂಚ ಪ್ಲೇವರು ಇದು ನಾವು ಮೆಲ್ಲ ಅಲ್ಲಿ ಬಾಕ್ಸ್ ಅಲ್ಲಿ ಅದನ್ನು ಕಂತು ತಂದು ತಿನ್ಲಿಕ್ಕೆ ಅಂತ ತರುವಾಗ ಅಲ್ಲಿ ನಮ್ಮ ಪ್ಲೇಯರ್ ಮೋಟು ಅಂತಿದ್ದಾರೆ ಚೋಟು ಇವ ಮಾಜ ಎಲ್ಲಿಂದಲೂ ಕದ್ದುಕೊಂಡು ಬಂದಿದ್ದ ಎಲ್ಲಿಂದಲೂ ಮಾಜ ಕದ್ದುಕೊಂಡು ಈಗ ಮ್ಯಾಂಗೋ ಐಸ್ ಕ್ರೀಮ್ ಸಾವು ನಾನು ಅದೇ ಫ್ಲೇವರ್ ಅಂತ ಎನಿಸಿದಲ್ಲ ಇಲ್ಲ ಅದಕ್ಕೆ ಐಸ್ ಕ್ರೀಮ್ಗೆ ಮಾಸ ಮಾಡಿದಾಗ ಹಾಕಿದ ಈಗ ಒಳ್ಳೇದಾಗ್ತದೆ ಹೇಗೆ ಎಮ್ಮಿ ಹೇಗೆ ಅದು ಒಂದು ಖುಷಿ ತಿನ್ನುವಾಗ ಖುಷಿ
ಪಾತನ್ನ ಹಾಕೋಡು ಹಾಕೋಡು ಹಾಕೊಂಡ್ಲೆ ಹಾಕೊಂಡ್ಲೆ ಆಪನ ಸೈಕಿನ ಬುಡಿ ಸೆಡ್ಡಿನ ಸೈಡ್ ರೌಡಿಸಂ ವಾಯ ರೌಡಿಸಂ ಬುಡ್ರಂಡೆ ಜೋ ಬುಡೋಡ ದಾದನ್ ದಾದನ್ ಪೋಡಿಯನ್ನ ಪೋಡಿಯನ್ನ ಬುಡು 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 ಈ ರೀತಿ ಅಂಕಣದ ಒಳಭಾಗದಲ್ಲಿ ಮಾನಸಿಕ ಸ್ವಸ್ಥ ಸಂದೀಪ್ ರಾಯ್ ಲೋಕ ದಖಾಲಾಗಿ ಇಂಥ ಮ್ಯಾಚ್ ಗಾಲಜ್ಜಿ ಉತ್ತಮವಾದಂತಹ ಎಸೆತ ನೇರವಾಗಿ ಕೂಟ ರಕ್ಷಕನ ಕೈಯಲ್ಲಿ ವಂಚಿಸ್ತಾ ಇದೆ ಚೆಂಡು. ವಾವ್ ವಾಟ್ ಅ ಬ್ಯೂಟಿಫುಲ್ ವಾಯ್ಸ್. ವಂಚಿಸ್ತಾ ಇದೆ ಚೆಂಡು. ಸ್ಟೆಂಪೋರ್ಡ್ಗಾಗಿ ಮನವಿ, ನಕಾರಾತ್ಮಕ ಉತ್ತರ. ವಾಟ್ ಅ ಬ್ಯೂಟಿಫುಲ್ ವಾಯ್ಸ್. ಸುಖೇಶ್ ಶೆಟ್ಟಿ ಬಂಜಿಡ್ ಬಡಾವ್. ರಾಕೇಶ್ ದಿಲ್ಸೆ ಇನ್ನಿಲ್ಲ. ಅದೇ ರೀತಿ ಕೂಟ ರಕ್ಷಕ ವಿಭಾಗದಲ್ಲಿ ಪಾಸಪ್ಪಡಿ ಕರ್ನಾಟಕ ರಾಜ್ಯ ಕಂಡಂತ ಒಬ್ಬ ಶ್ರೇಷ್ಠ ಮಟ್ಟದ ಆಟಗಾರ ಕರ್ಣ. ಕರ್ನಾಟಕ ರಾಜ್ಯ ಲಾಟರಿ. ತೀರ್ಪುಗಾರರಿಂದ ನಕಾರಾತ್ಮಕ ಉತ್ತರ, ಆಟಗಾರರು ತತ್ತರ. ಈರು ಉಂತಾರ ಎಲ್ಲ ರಿಲೀಸ್ ಆಪನು ಕಾಂತಾರ. ರಿಲೀಸ್ ಆಪನು ಕಾಂತಾರ. ಈರೇರೆಲ್ಲ ಕೊಂತಾರ. ನಿಗುಲೇರನಲ್ಲ ಕೊಂತಾರ. We're going to this partnership will be the greatest for the team Rudrakshi. दादा बाबू है ना मगर दादा के ने रहा एक पंजिल अंदाजा आपके बारे ಚಾನಲ್ ಚೇಂಜ್ ಮಾಡ್ಬಿಡಿ. ಮೇರೆ ಇನ್ಸ್ಟಾಗ್ರಾಮ್ ಕೆಲವು ರೀಲ್ಸ್ ಉಂಟಿಗೆ ಲೈಕ್ ಮಾಡ್ಬಿಡಿಗೆ. One shot faced by the ಸತತವಾಗಿ 4 ಎಸೆತಗಳಿಗೆ 4 ಬೌಂಡರಿಯನ್ನು ಬಾರಿಸಿದಂತ ಆಟಗಾರ ಅಜಿತ್. ಬೆಳ್ಳನೆಯ ಕರಿಯನೆಯ ವ್ಯಕ್ತಿ ಅಜಿತ್. ಒಂದು ಕಡೆ ಆದರೆ ಮತ್ತೊಂದು ಕಡೆ ಇವತ್ತಿನ ಸಿಗಲೆ ತಂಪು ಮಾಡಿದಂತಹ ಆಟಗಾರ ಆಶೀಶ್ ಸೂಪರ್. 4 ಓವರ್ನ ಮುಕ್ತಾಯಕ್ಕೆ ತಂಡ ಮೊತ್ತ ಅನೇಕನೆಗಾಗಿ ವಿಚಾರಿಸುತ್ತೇವೆ. 3 ಓವರ್ನ ಮುಕ್ತಾಯಕ್ಕೆ ತಂಡ ಮೊತ್ತ 37ಕ್ಕೆ 2. ಈತನ ಮಧ್ಯೆ ವಾವ್! ಎಸೆತಗಾರಿಕೆ ವಿಭಾಗದಲ್ಲಿ ವಿಶ್ವಾಸ್ ಮಲೆಮಂಗ ಅಸುರಂಗ ಹೋದ ಬಾರಿ ಮಿಂಚಿದ್ರು, ಕಳೆದ ಬಾರಿ ಮಿಂಚಿದ್ರು. ಕಾದು ನೋಡ್ಬೇಕು ಇವತ್ತು ಅಲಕ್ಕೆ ಕರ್ತಿದ್ರು. ವಿಶ್ವಾಸ ಕುರುಪುರ ಬೌಲಿಂಗ್ ಬೋರ್ಡ್ ವರವರ. ಸ್ಟ್ರೈಕ್ ವಿಭಾಗದಲ್ಲಿ ಆಶೀಶ್ ಸುಬಾರ್, ನಾನ್ ಸ್ಟ್ರೈಕ್ ವಿಭಾಗದಲ್ಲಿ ಅಜಿತ್. ಈ ಮ್ಯಾಚ್ ಕ್ರೀಡಾಕೂಟದ ಬಗ್ಗೆ ಪಾತ್ರ ಬಾಲಜ್ಜಿ ಬಾರಿ ಶೋಕ ಆಗ್ತದೆ, ಕಮೆಂಟ್ಲ ಬಾರಿ ಶೋಕ ಆಗ್ತದೆ, ಬಾರಿ ಶೋಕದ ಆಯೋಜನೆ ಐದು ಪಕ್ಕ ನರಸಿಂಹ ಸೇನೈ, ಕೆಪಿ ಕಾರ್ತಿಕ್ ಪ್ರಭು, ದಾಸ್ ದಾಸ್ ಹೆಡ್. ಆಕ್ಚುಲಿ ಹೆಂಗ್ ಖುಷಿ ಆಪಂದ ಪಂಡ ಪ್ರಕಾಶನ ನಮ್ಮ ಏಪಲ CPL ಪಂಡ ಒಂಜಿ ಮೈನ್ ಮ್ಯಾಚ್ ಆವಂತು ಇತ್ತೆ ತಿಂಗಳು ಕೊರ ಸಂಕ್ರಾಂತಿ ಲೆಕ್ಕ ಅಪಕ ತಿಂಗಳು ಮ್ಯಾಚ್ ಆಪುಂಡು. ದಾಪ ನೆಟ್ ಒಂಜಿ ಖುಷಿ ದಾದ ಪಂಡ ಮಾತಾಡಲ ಬ್ಯಾಟಿಂಗ್ ತಿಕ್ಕೊಂಡು ಬೌಲಿಂಗ್ ತಿಕ್ಕೊಂಡು ಮಾತಾಡಿದ ಶೋ ಒಂಜಿ ಟೀ ಶರ್ಟ್ ತಿಕ್ಕೊಂಡು ಅಂತ ಈ ಟೀ ಶರ್ಟ್ ಪಾಡೋದು ನೆಕ್ಸ್ಟ್ CPL ಗೆ ಪ್ರಾಕ್ಟೀಸ್ ಬರ್ರೆ ಆಪುಂಡು. ಅಂಚಂಗ್ಲೆ ಬಾರಿ ಖುಷಿ. ಸ್ಟಾರ್ಟಿಂಗ್ ದ ಗೋಲ್ ದ ಮರ ಈರ್ ಗೋಲ್ ದ ಮರ ಈರ್ ಅವು ಬೊಕ್ಕದ ಪೂರ ಈ ದಾಸ್ ಮರ ಗೋಲ್ ದ ಬೇರ್ಲು ಗೊತ್ತಂಡಿ. ಅಂಚಂಗ್ಲೆ ಪ್ರಕಾಶನ ರೇಗಮ ಹೃತ್ಪೂರ್ವಕ ಅಭಿನಂದನೆಗಳು.